Guys, welcome back to my YouTube channel. ಬುಕ್ಕ ಮಾತ ಎಂಚಲ್ಲರು ಇನಿ ಸಂಡೇ ಐತೆ, ಫುಲ್ ಜಾಲಿ ರಜೆ ಅಂದ್ ಬಂಡಿದ್ದು. ಸೋಕು ಇನ್ನು ಇಂಜಿ ಕಾಂಡ ಸಮ ಜಿಪ್ಪುಡು ಬಂತೆ. ಅಂಡ 7 ಗಂಟೆಗೆ ಅಮ್ಮಲಕ್ಕ ಇರುದಾಯ ಪಂಡ ಕೋಡೆ ಕಣಕ್ ಪೂರ ಕನ್ ಕನೆದಿತ್ತೆ ಚೆಪ್ಪು ಪೂರ ಜಮೀನ್ ಪೂರ ಸೆಟ್ ಮನ್ಪೆರು, ಒಂಚೂರು ಕ್ಲೀನಿಂಗ್ ಮನ್ಪೆರು ಬೇಗ ಅಂದ್ಕು. ಸಂಡೆ ಪಂಡೆ ಬೊಕ್ಕನೆ ಕ್ಲೀನಿಂಗ್ ಮನ್ಪೆರು ನೆನಪಿಲ್ಲಡೆ. ಅಂಚದು ಈಗ ಆ ಕಡೆ ಕ್ಲೀನಿಂಗ್ ಬೈ. ಒಮ್ಮೆಕ್ಕ ದಾಯ ಅನ್ಪುನೆ. ಬೇಲೆ ಸಂಡೆ ಆತ, ಚೂರು ಕ್ಲೀನಿಂಗ್ ಮನ್ಪುಗ ಅಂದ್. ಮುಲ್ಪ ಮಸ್ತ್ ಗಲೀಜ್ ಆಗ್ತದೆ. ಈ ಕೋರ್ಲು ಪೂರ ಇಡೀ ಕಜಾವ್ ಮಂತಿತ್ತು. ಅಂಚದ ಒಂಚೂರು ಮಣ್ಣು ಪೂರ ಪಾಡ್ದ. ಸಿಂಬಿ. ಮಕ್ಕಳ ಮುಟ್ಟಿನ ಅಂತ ಮಂಚ. ಪೂರ ಪಾಕ ಚೆಪ್ಪು ಉಂಡು ಕೋಡೆ ಕಂತೀನಿ. ಬೇಲೆ ಸಂಡೆ. ಇಜ್ಜಿ. ಬರ್ಸಾರ್ಪುನಿಗೆ ಅಂಚನೆ ಸೆಟ್ ಅನ್ಪೆರ್ಲುಂಡು. ಅಮ್ಮ ಕಾಂಡ ಕಾಂಡ ಬೇಗ ಬೇಗ ಆಗ್ತದೆ. ಫುಲ್ ಸಟ್ಟ ಪೂರ ಕಣಕ್ ಪೂರ ಇದೆಯಾ. ಬರ್ಸಾರ್ ಪೂರ ಟಿವಿ ಪಾಡ್ತಾರೆ. ಅಮ್ಮನ ಕಾಂಡ ಲಕ್ಕದು ಶುರು ಮಂದೇರೆ. ಐದು ಮೆಣ್ಣೊಂಚೂರು ಬೇಲೆ ಮೂರೊಂಚೂರು ಕ್ಲೀನ್ ಮಂತ್ಬಿಟ್ರೆ ಗಲೀಜು ಅದು ಕಚ್ಚೆ ಉಂಟು. ಎಡ್ಡೆ ಎಡ್ಡೆ ಕಾಣಕ್ಕಲ್ಲ. ಪಾಕ ಉಂಡು, ಚೆಪ್ಪು ಜಾಸ್ತಿ. ಸಿಂಬಿ ತಿರುಗಿ ತೂಪುಂಡು. ಸಿಂಬಿ ಈಗ ಸೂವಾಡನಲ್ಲಿ. ಪೂರ ಕಜ తెస్తుంది. ಕಜ ಪ್ರಯತ್ನ ಇದ್ದೆ ಮಾರೆ. ಇದು ಕೋರ್ಲೆ ಮುಟ್ನಾಗ ಇದು ಒಕ್ಕುಂಡು ಜೇಸಿ ಬಿಲ ಮುಟ್ಪ. ಬೆಚ್ಚ ಬೆಚ್ಚ. ಇತ್ತೆರೆಂಕ್ ಸಾಕದು ಪುಣ್ಣ ನಾವು ಉಳ ಇದೆ ಎರಡು ಪೆರೆಂಕ್ ಅಂತ ಕುಂಟಾಡ್ತಾರೆ ಕಾಡಂತ ಇರ್ತದೆ. ಆಮೇಲೆ ಇನ್ನಿ ರಾಶಿ ಉಂಟು, ಸರ್ಪುಡು ಬರದೇ ಇದೆ. ಇನ್ನಿ ಫುಲ್ ಇನ್ನಿ ಫುಲ್ ಬೇಲೆ ಉಂಟು. ನಮ್ಗೆ ರೆಸ್ಟ್ ಇಜ್ಜಿ ಸಂಡೆ. కొంత ಮುಟ್ಪಾಡಿ ಪೊಡನೆ ಹಿಂದಿನ ಪೂರ್ತಿ ಇಂದು ಪೂರ್ತಿ ಇಂದು ಪೂರ ಚೆಪ್ಪು, ಫುಲ್ ಚೆಪ್ಪು ಕೊಡ್ತೇವೆ ನಮಗೆ. ಪಂಡ ಸೂಪ್ ಹೋಗ್ತಾರೆ ಪೂರ. ನನ್ನ ಇಡ್ಡೆ ನನ್ನ ದಿಕ್ಕಡೆ ಬಂದ್ಕೊಳ್ಳಿ ಫುಲ್ ದಾಯ ಪಂಡ. ಐದು ಜನ ಗ್ಯಾಸ್ ಪೂರ ಏತು ಬೋಡು ಗಂಜಿ ಗಂಜಿ ಪೂರ. ನನ್ನ ಗಂಜಿ ಗಂಜಿ ಪೂರ ಇಟ್ಟೆ. ನನ್ನ ಗ್ಯಾಸ್ ಖಾಲಿ, ಚಾಯ್ಗೆ ಮಾತ್ರ ಉಳಿತಾಯ ಗ್ಯಾಸ್ ಅತ್ತ. ಇಡ್ಡೆ ಸಣ್ಣ ಇಡ್ಡೆ ನನ್ನದ ಖಾಲಿ. ಕಾಂಡಲಕ್ಕ ಒಂದು ಅಮ್ಮ ಕಾಂಡಲಕ್ಕ ದೇರು ಚೆಪ್ಪು ದೇರುಂಡು ಬಂದು ಎನ್ನ ಬೇಲೆ ಬೇಗ ಬಂದ್ಪುಗಾದ. ನಾನು ಯಾನ್ ಅರ್ಧ ಉಂಡು, ಅರ್ಧ ಇರುತ್ತೆ ಪೋಡು. ಫಸ್ಟ್ ಅರ್ಧ ಬರೋಡು ಬುಕ್ಕ. ಯಾನ್ ಒಂದು ಮುಲ್ಪದ ಬೇಲೆ ಮನೆ ಸ್ಟಿಕ್ಕರ್ ಪಾಡ್ಜಿ, ಸ್ಟಿಕ್ಕರ್ ಒಳಗೆ ಬೂಂಡು ಇದು ಪಾಡೋಳು ಗೊಬ್ಬು ಆ ಒಂದುಂಡು. ಸಣ್ಣ ನಿಕ್ಕಿನಿ ಕ್ಲೀನಿಂಗ್ ಸಣ್ಣ ಇತ್ತ ಲಕ್ಕಣ ಆದ್ರೆ ನಿದ್ರೆ ಲಕ್ಕ ಲಕ್ಕಣ ಇದನ್ನು ಒರ್ಮಂಟೆ ಹಾಪು. ನಿನ್ನ ಅಮ್ಮ ಬೇಗ ಲಕ್ಕ ಎರ ಬಂದದಕ್ಕೆ ಲಕ್ಕ ಅದೀನಿ ಸಣ್ಣ ಪನ್ಲೆ. ಪಾಪ ಆಯ್ತಾ, ಕರ್ಲು ಪುರ ಬರ ತುಲಿಗೆ ಐಕ್ ದೇಹನೇ ಇಜ್ಜಿ, ಮಂಡೆ ಮಾತ್ರ. ಅಲ್ಲೇ ಗೊಬ್ಬುಡ ಅಂತ ಚಿಂತೆ ಆಗ್ತದೆ, ಬೊಂಬೆ ಉಂಟು. ನಮ್ನೆ ಆ ದೆರ್ಪೆರ ದಾರೆ ಮಗುರು. ಅಂಚದ ಬಾಯ್. ನೀರು ಮುಟ್ಟಿನ ಖುಷಿ ಆಗ್ತದೆ. ಸೆಟ್ಟಿತ್ತು ಇದು ಪೂರ ಸಾಕು ಮದುವೆ ಇದು ಇದು ಮಕ್ಕಳ. ಆಯ್ತಾ? ಉರ್ದು ದೋಸೆ ಚಟ್ನಿಲ ಪೂರ ಪರ್ದಾಂಡ್. ಎನ್ನ ನನ ರಡ್ಡೆ ಬೇಲೆ ಬಿಡು ಒಂಜಿತ ಉಲ ಇದ್ದಿದ್ದು ಬುಕ್ಕ ಅಡ್ಡಿಪ್ಪಾರೆ ಅಂಚಿತೆ ಪೂರವೇನೊಂಜಿ ಉಲ ಇದ್ದಿದ್ದು ಬುಡ್ಕ ಅಂದೈತೆ. ಪೋಯಿ ಬಲೆ, ಪೂರ ಸೆಟ್ ಮಂತೊಂದು ಪೋಯಿ. ಸಣ್ಣ ನಕ್ಕೊಂದು ಒಂಜಿ ಎಕ್ಸ್ಟ್ರಾ ರೂಮ್ ಮುಡ್ದಿತ್ತ ಅಂಡ್ ಎಂಚಿನ ಚೆಪ್ಪು ದೀದ ಅಂಡ್ ನನ್ನ ಚೆಪ್ಪು ದೀದಾದ ಅಂಡ್ ನನ್ನೊಂದು ಕಣಕ್ ದಿಯರ ಕಣಕೊಲ್ಪ ದಿಯರೆ ಸಣ್ಣದ ಕುತ್ತ ಕುಲೊಂದಲ್ಲ. ಅಯ್ಯೋ ಅನ್ಕ చెప్పು ಕೊಡ್ದು ಬಚ್ಚಿ ನಿಂಗೆ ಆ చెప్పು ಕೊರಡು ನಾನು ಅಡಿಪೇರುಂಡು ಪೂರ ಕ್ಲೀನ್ ಆಯಿರ ಪೂರ ಉಂಡು ಈಯ ಆಯ್ತು ಬಾಯ್. ಒಮ್ಮೆ ಕಿಣಿದೆರ್ತಲ ಕಾರೆ ಇಂದುಲ ಪೋತುನ್ ಬೊಳ್ಳಿಲ ದೆರ್ಪರೆ. ಅಮ್ಮ ಒಮ್ಮೆ ಕರ್ತೊಂದುಲ್ಲೇರು. ಸೋಫಾ ಸೋ ಕಾಣ ಕಾಮಿಗೆ ಮೇಗು ದಿಯರಾಗೆ ತೂಲೆ ಪೊಮ್ಮೆವ ದಿಯೊಂದುಲ್ಲೇರು ಕನಕನು. ಉಂದು ವಾವ್. ಬಿಡು. ಆನಿಮೆಲ್ಲ ಭೂಮಿ ಕೈ ಕಾಲು. నేను పులిపేరు చేయాలి పుట్టువాడితే ಒಂದು ಇಡಲಿ నేను ಏತಿಟಿ అవుతున్నాను పోయింది. మొగులు గొబ్బు అందులేరు కనకుడు. ఆని ఆనిండాడు ఆంద కనుక ఫస్ట్ ఆనికి. ಗರ್ಜಂದ ಕಾರ್ಲ ಹೊಟ್ಟೆ ಒಕ್ಕ. ಕೋಟಿ ಕೋಟಿ. ರರ್ಜಲ್ ಒಟ್ಟಿಗೆ ಆಗ್ಲಿಲ್ಲ ಡಬ್ಬ ಕಟ್ಟ. ಬರೀಕಿದಿಲ್ಲ ಬರೀಕಿದಿಲ್ಲ ಮಮ್ಮಿ ಏನು ಮೇಲ್ದಿಲ್ಲ ಆಯ್ತಾ ಲಾಸ್ಟ್ ಐತೆ ಮೇಲ್ದು. ದೇವರನ್ನೇ. ಅದು ಆರದ ಅಡ್ಡ ಕಟ್ಟಾರೆ ಅದ ಒಮ್ಮೆ ತಂದಿಲ್ಲ ಸಾಕಿ. ಅವ್ ತಾರನೆ ಮಾಡ್ತಾನೆ. ಆ ಪಕ್ಕಿ ಹೊಟ್ಟೆ ಇದ್ದೀನಿ. ನಾನು ತಿರುಗಿಲ್ಲ ಅಂಚೆ ಅಟ್ಟೆ ನಾಲ್ಕು ಕಡೆ ಮೇಲಿದ್ದೀನಿ ಅಷ್ಟು ಚೊಯ್ಕೊಂಡಿದ್ದೆ. ಬೆಟ್ ಪಿದೈ ನಾ ಇವಾಗ ಮೇಲ್ಡು ರಾತ್ರಿ. ನಾನು ಗೊತ್ತಲ್ಲ. ಬೋಡು ಬೋಡು ಉದ್ದಂಡೊಂಜಿ. ಬರೀತಿಲ್ಲ ಅವನು. ಅಯ್ಯೋ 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 ಅಯ್ಯೋ. ಆಂಚು. ಓ ಜಪ್ಪರ್ ಬೆಟ್ಟಂಡು ಸೈಡ್ ಸೈಡ್ ಮೇಲ್ ಮೇಲೆ ಬಾಡ ಸರಿ ಮಲ್ಲ ಬೆಡ್. ಅಯ್ಯೋ ಅಯ್ಯೋ ದೇವರೇ. ಪೂರ ಲೆವೆಲ್ ಲೆವೆಲ್ ಐದು ಮೇಲ್ ಹಿಡಿದು ಹಾಂ ಪಳೆಯನಿ ಉಳಿತದಿತ್ತು. ಹೌದಾ ಆಯ್ತು ಯಾ ಎಲ್ಲಿ ನಿಂಚಿದೆ. ಪೊಮ್ಮೆ ಕಾಣಿರೋದು ಉದ್ದುಂಡು. ಅದಕ್ಕೆ ಫಸ್ಟ್ ಸೈಡ್ ಸರಿ ಆಗ್ತದೆ ಸೈಡ್ ಇಲ್ಲ ನಡ್ಕು ಹೊಡ್ಚಿ ಮೂಲೆ ಕಡೆ ಇಲ್ಲಿ ಆರಗಡ್ಡ ಒಂದು ದಿನ. ಬಾಹುಬಲಿ ಹತ್ತಿರ ಬೊಮ್ಮೆಕ್ಕ ಏ ತುದ್ದುಂಡು ಬೊಮ್ಮೆಕ ನೆರ್ದು. ಪೊಮ್ಮೆಕ ಬೂರುವೆರ ಅಂತೆ ದೆರ್ಪೆರೆ ಹೋದು. ನಿನ್ನಡೆ ಇಚ್ಚಿರೋದು ನಿನ್ನಂಚೆ ನಿಂದು ಉಪ್ಪನೆ ಓ ಈ ಮಲ್ಲ ಚಟ್ನಿ ಮಲ್ಲತ್ತು. ಪೂರ ಅಂಡೆ ಫುಲ್ ಒಂಜಿ ಉಪ್ಪಡ ಅಲ್ಪ ಅಂದ್ ಕಜವುನ ನಡಿಪೇರುಂಡು ಪೂರ ಅರ್ಥನ ಆಂಡ್ ಸರಿಯಾ ಬೇಲೆ ಪೂರ ತಂದೆ ಗರ್ದಲೆ ಪೋಯಿನೆ ಅಪ್ಪ ಸಣ್ಣ ಒಂದು ಬಾರಿ ಖುಷಿ ಅಂಡ್ ವೀಡಿಯೋ ಕೊರ್ ಪತ್ತೆರ ಮೊಬೈಲ್ ಕೊರ್ದು. ಚೂರು ಬೇಲೆ ಕಮ್ಮಿ ಆಂಡ್ ಎನ್ನ ಕೈ ಕಾರ್ ಪೂರ ಬೇನೆ ಬೋ ಏತು ತೋರು ತೋರು ಕಣಕ್. ಬಟ್ ಸೆಟ್ಟಿಂಗ್ ಪೂರ ಅಂಚುಲಿ ವರ ದೀದ್ ಬುಂಡ ರಗಾಲಿಜ್ಜಿ ನನ್ನ ಮುಲ್ಪ ಅಡಿತ್ತು ಬುಡ್ಕಪ್ಪ ಸರಿಯಾ ಕೂಳಾಯ್ ಪೋಯ್ಕ್ಲಿ ನಂಬರ. ಯಪ್ಪ, ಬೇಕಾದ್ರೆ ನನ್ನ ಮೀಯೋಡು ಜನ ಧೂಳು ಫುಲ್ ನಮ್ಮ ಮೋನಿಟ್ ಬರೋಂಟು ಆತ ಧೂಳು ಇತ್ತುಂಡು. ಮತ್ತೆ ಅದು ಫ್ರೆಶ್ ಅಪ್ ಉಂಟು. ಅದು ಮುಂಚೆ ಒಂದು ಪೊಂಚ್ ಕ್ಲೀನ್ ಮಂತ್ ಪೋಯ್ತು ಅಲ್ಪ ಅದೊಂದು ಆಡು ಬೇಲೆ ಬಾಸ್ ಬೇನೆ ಬಿಡಂಗಿತ್ತೆ. ಅವು ದಿನ ದುಣ್ಣ ಅದೇ ಇರ್ತದೆ ಮುಂಚೆ ಅದೈತೆ ಚುಕ್ಲಿ ಒಂಥರ ಆಡು. ಹಾಂ, ಫ್ರೆಶ್ ಅಪ್ ಪೂರ ಅದಾಂಡು. ಅಂಚ ನನ್ನ ಚೂರು ಇಂಕು ಚೂರು ಬರೆಯರ ಪೂರ ಉಂಡು. ಅಂಚ ಬರೆಯದು ಪೂರ ಪೂಕ ಮನಸ್ಸು ಮಂತ್ ಚೂರು ರೆಸ್ಟ್ ಮನ್ಪೋಡು. ಅಂಚೆನೆ ಈ ಲಾಗ್ ನನ್ನ ಮತ್ತೆ ನಿಕ್ಲಿಂಗ್ಲೆ ವಿಡಿಯೋ ಇಷ್ಟ please subscribe, like, share, play. Bye.